ಹಾಯ್ ಗೈಸ್ ಎಂಚೆಲ್ಲ ಮಾತೆಲ್ಲ ಯಾರು ಮಸ್ತ್ ಹುಷಾರಿಲ್ಲ ನಿಕಲ್ ತಗೊಂದಿಲ್ಲರೆ ಶಮಿತಾ ಪ್ರದೀಪ್ ಯೂಟ್ಯೂಬ್ ಚಾನಲ್ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಂದೆ ವಿಡಿಯೋ ತಗೊಂದಿಲ್ಲರೆ ಪ್ಲೀಸ್ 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 ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಸೈಡ್ ಇತ್ತಿನ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪಲೆ ಎಂಕ್ಲಿತ್ತೆ ದೂರ ಪಿದಡೊಂದಿಲ್ಲ ಪಂಡ ಪೇಟೆ ಪೋವರುಂಡು ಆಧಾರ್ ಕಾರ್ಡ್ ಅಡ್ರೆಸ್ ಚೇಂಜ್ ಮಲ್ಪರುಂಡು ಬೊಕ್ಕ ಪ್ರದ್ವಿನ ಆಧಾರ್ ಕಾರ್ಡ್ ಮಲ್ಪರುಂಡು ಅಂಚ ಬೊಕ್ಕ ಎಂಕ್ಲ ಊರ್ದ ಸಂತೆ ಅಂಚ ಪೇಟೆ ಪೋಡಿತ್ತೆ ರಿಕ್ಷಾ ಬರ್ಪುಂಡು ಪ್ರದ್ವಿಗ್ ನೀರು ಬೊಕ್ಕ ಬಿಸ್ಕೆಟ್ ಪೂರ ಪಾತೊಂಡ್ರೆ ಅಂಚ ಪೂರ ಬಿಸ್ಕೆಟ್ ನೀರು ಪೂರ ರೆಡಿ ಮಲ್ತ್ ಬ್ಯಾಗ್ ಪಾಡ್ದು ತಪ್ಪಿದಡ್ಡಿತ್ತೆ ರಿಕ್ಷಾ ಬರ್ಪುಂಡು ಪೇಟೆ ಪೋಡಿತ್ತೆ ರಿಕ್ಷಾ ಪೋವೊಂದು